ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಪುರಗಲ ಎಂಚೊಲ್ಲಾರು ಹುಷಾರುಲ್ಲಾರತ್ತೆ. ಯಾನು ಮಟನ್ ಕೈಪ್ ಮಲ್ತೊಂದಿಲ್ಲ. ಮಟನ್ ಕೈಪ್ಗೆ ನಮ್ಮ ಕೆಲವು ಪೊಡಿ ಪೂರ ಬೋಡಾಪ, ಕೊತ್ತಂಬರಿದ ಪೊಡಿ, ಜೀರಿಗೆದ ಪೊಡಿ ಪೂರ ಅವೇನಲ್ಲಿ ಇಂಚ ಕುಟ್ಟು ಪೊಡಿ ಕನ್ಪುಜಿ. ನಾನು ಇತ್ತ ಪ್ಯಾಕೆಟಿದ ಪೊಡಿ ಯೂಸ್ ಮಲ್ಪುಜಿ. ಒಂಚೂರು ಪೊತ್ತುದು ಅವೇನು ಕೊತ್ತಂಬರಿ ಜೀರಿಗೆ ಪೊತ್ತುದು ನಮ್ಮ ಒಂದು ಪುಟಾಣಿ ಇಪ್ಪುಂಡ ಇಟ್ಟು ಕುಟ್ಟು ಅವು ಎತ್ತ ಶೋಕ್ ಮಸ್ತ್ ಲಾಯ್ಕ್ ಪೊಡಿ ಹಾಪುಂಟುಲ್ಲೆ ತೋಪಾರ. ಒಂದಿತ್ತೆ ಜೀರಿಗೆದ ಪೊಡಿ, ಜೀರಿಗೆದ ಒಂದು ಕೊತ್ತಂಬರಿ ಪೊಡಿ, ಒಳ್ಳೆ ಕೊತ್ತಂಬರಿ ಪೊಡಿ ಅವಿತ್ತು ಇಂಚ ಕುಟ್ಟ ಒಂದಿಲ್ಲ ಇಂಚ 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 ಮಲ್ಪುಡು. ಎಡ್ಡೆ ಪುಡಿ ಹಾಕೊಂಡು ಬೊಕ್ಕದಾದ ಪಂಡ ಪರಿಮಳ ಉಪ್ಪುಂಡು ಟೇಸ್ಟ್ ಎಲ್ಲ ಲಾಯ್ಕ ನಮ್ಮ ಈ ಕಡೆದು ಪೂರ ಮನ್ಪುವತೆ ಕಲ್ಲಡು ಮಿಕ್ಸಿಡ್ ಪಾಡ್ನ ಒಂಜಿ ಬೇತೆನೆ ಟೇಸ್ಟ್, ನಮ್ಮ ಗ್ರೈಂಡರ್ಡ್ ಪಾಡ್ನ ಬೇತೆನೆ ಟೇಸ್ಟ್ ಕಲ್ಲತ್ತೆ ಅವು. ಸೊ ಅಂಚ ಕಡೆ ಒಂದಿಲ್ಲ ಕಡೆದಿತ್ತೇನ ಕಜ್ಜಿ ಮಲ್ಪ ಮೇರು ಕೆಲವು ಐಟಮ್ ಕನ್ನರೆ ಪೋತೀರು. ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅಲ್ಲೇ ಇಂಚ ಮಲ್ಪೊಂಡು ನೆಕ್ ಚೂಲಿ ಗೆತ್ತದೆ ಬೆಳ್ಳುಳ್ಳಿದ ಪಾಡು ಈತ್ ಪಾಡ್ದು ಗ್ರೈಂಡ್ ಮಲ್ಪೊಂಡು ಒಂದು ಪೂರ ಟೇಸ್ಟ್ ಬರ ಎಡ್ಡೆ. ಪೊಡಿ ಮಲ್ತೆ ಒಂದು ಜೀರಿಗೆದ ಕೊತ್ತಂಬರಿದ ಒಂದು ಶುಂಠಿ ಗಾರ್ಲಿಕ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಮಾಡ್ತಿ ನಾ ಸ್ವಲ್ಪ ಆಗಲು ಮಟನ್ ಕನರೆ ಪಿದಡಿ ನಿತ್ತೆ ಒಂದಿತ್ತು ಐಟಮ್ ಪೂರ ಪಸತ್ತೇರು ಕೆಲವು ನೀರೇ ರಾಗಿ ಮುದ್ದೆ ಬೋಡ್ಗೆ ರಾಗಿ ಮುದ್ದೆ ಪೊಡಿ ಪಸತ್ತೇರು ಪತ್ತೊಂಜಾಣ್ ಕರೆಕ್ಟ್ ಪತ್ತೊಂಜಾಣ್ ಒಬ್ಬಕ್ಕೆ ಮಟನ್ ಬೇಗ ಬೇಯ್ಯಾರೆಲ್ಲ ಬೇಯುಜಿ ವಿಸಿಲ್ ನೆಟ್ಟಿದೀವಡು ಕುಕ್ಕರ್ದಿತ್ತ ಬೇಯ್ಯಾರದು ಅಬುಲ್ತೆ ಮಟನ್ ಕಾಣ್ಪೇರ ಎದ್ದು ಮ್ಯಾನ್ ಪೂರ ನೀರುಳ್ಳಿ ಟೊಮೆಟೊ ಪೂರ ಮುರ್ರಾಗಿತ್ತಿನ ಪೂರ ಮೂರ್ದು ದೀಕ ರಾಗಿ ಮುದ್ದೆ ಮಲ್ತ ಒಂದಲ್ಲೇರ ಮೇರು ಗಂಡ ಸ್ಪೆಷಲ್ ರಾಗಿ ಮುದ್ದೆ ಅರೆ ಗೊತ್ತಜ್ಜಿ ಅವ ತಿರ್ಗ ಅರೆ ಕೊಡ್ತೀನಿ ಖಾಲಿ ಆತಿ ಆ ತಿರ್ಗ ಒಂದೆ ಪೋಸ್ ಕೊಡ್ತೀನಿ ಬೊಕ್ಕ ಒಂದು ಮಟನ್ ಮುಂಚೆನೆ ಮೇರು ಬನ್ನಿ ಏನ ಮಟನ್ ಬನ್ನೂರು ಮಟನ್ಗೆ ಅವು ಕೋರಿದ ಲೆಕ್ಕನಿಗೆ ಸಿಟಿಟ್ ಕುಕ್ಕರ್ಡ್ ಪಾಡ್ದು ಬೇಯ್ಪಾಡು ನಿಜ್ಜಿ ಇಂಚನೆ ಬೇಯ್ಪಾಲ ಯಾನ್ ಬೇಯ್ಪೋನ್ ಅವು ಒಂದು ಬೇಯ್ಪಿನ ತೋಜ್ಜಿ ಐಕ್ ಸೀದ ಕುಕ್ಕರ್ಡೆ ಪಾಡ್ದಿ ಅಂತ ಕುಕ್ಕರ್ಡ್ ಏನಾಯ್ತು ನಂದು ಗೊತ್ತಿಜ್ಜಿ ತೂ ಸಿಟಿ ಪೋ
ಬಂದಿಡ್ಬೇಕು ಮಂಜಿ ಡೀರತ ತಿನ್ಪಿ ನಾ ತಿನ್ಪುಜಿ ಮಟನ್ ಮೇ ತಿನ್ಪಿ ರಾಗಿ ಮುದ್ದೆ ಬೋಡಿಗೆ ರಾಗಿ ಮುದ್ದೆ ಮಲ್ದಿನ ಯಾ ಫಸ್ಟ್ ಟೈಮ್ ರಾಗಿ ಮುದ್ದೆ ಮಲ್ತು ಅವ್ರು ಇಲ್ಲಡ ಅಮ್ಮ ಮಲ್ತಂದಿತ್ತೆ ಪಲವರ ತಿನ್ನೊಂದಿತ್ತ ರಾಗಿ ಮುದ್ದೆ ಎಡ್ಡೆತಿ ಇನ್ನು ಸಂಡೆ ಅಂಚಸ್ಟ್ ಸಂಡೆ ಸ್ಪೆಷಲ್ ರಾಗಿ ಮುದ್ದೆ ಅವು ಗಟ್ಟಿ ಹದಕ್ಕೆ ಬರೋದು ನಾನೆಲ್ಲ ಕೈ ಬೇನಂಡೆ ಕರಡ ಚೂರು ಅವು ಎಂಚ ಬರ್ಪುಂಡು ಬಂದು ಲಾಸ್ಟ್ನಿಗೆ ಅಲ್ಲಿಗೆ ತೊಪ್ಪವ ಹೆಲ್ಪ್ ಬಡ ಜೋರು ಬಡ ಒಂದಿತ್ತು ನಂಗೆಲ್ಲ ತಿನ್ಪಿನೆಟ್ಟುಳ್ಳು ವ್ಲಾಗ್ ಮಲ್ಪರೆ ನೆನೆಪಿಜ್ಜಿ ತುಲನಿಗೆಲ್ಲ ರಿವ್ಯೂ ಕೇನ್ ಪಾವೆ ಎಂಚಾತ ನಂದು ಅಲ್ಲೇ ರಾಗಿ ಮುದ್ದೆ ಮಟನ್ ಸಾರು ಮಟನ್ ಸೂಪರ್ ಅಂಚ ಬಂದ್ರಲ್ಲಿ ಆರ್ವ ಒಂದೇನು ದೂರದೀವಿ ಒಂದಿನಿ ಮಟನ್ದ ಕಜ್ಜಿ ಉದೇನು ಹುಟ್ಟದೀವಿ ಒಂದಿನಲ್ಲ ಸೂಪರೇ ಸೂಪರೇ ಸೂಪರ್ ಗಿಫ್ಟ್ ಕೊರಡು ಬುಡೆದಿಗ್ ಕಜಿಪ್ ಲೈಕ್ ಮಲ್ತಂಡ ಆ ರಾಗಿ ಮುದ್ದೆ ಕೈಕ್ ರಿಂಗ್ ವಾಡೋಡ್ಗೆ ಒಂಗಿಲ್ಲದ ಆ ಅಂಚಾತಂಡ ಎನ್ನ ಟೇತ್ ಇತ್ತದು ಅತ್ತೆ ರಿಂಗ್ ಇರಗೆದಲ್ಲ ತಿಂದ್ರೆ ಲಾಗ್ದ ಮತ್ತೆ ಗೊಪ್ಪ ಜನ ವಿಜಯೇ ಖಾರ ಅದು ಲೈಕ್ ಹತ್ತಿರತ್ತೆ ಮಿಕ್ ಸಮ ಪೆಪ್ಪರ್ ಪೌಡರ್ ಪಾಡ್ದೆ ಅಂಚ ಖಾರ ಆಗ್ತಂಡ ಬೊಕ್ಕ ಮುದ್ದೆ ಫಸ್ಟ್ ಟೈಮ್ ಮಲ್ಪುನ ಅಂಚ ಒಂಚೂರು ಗಂಟೆ ಲೆಕ್ಕೊಂಡೈತೆ ಯಾನ್ ಮಟನ್ ತಿನ್ಪುಜಿ ಯಾನ್ ಓನ್ಲಿ ಸಾರ್ ಗ್ರೇವಿ ಯಾನ್ ಗ್ರೇವಿ ಮಾತ್ರ ತಿನ್ಪಿ ಮಟನ್ ತಿನ್ಪುಜಿ ಮಟನ್ ಅರೇಕ್ ಫೇವ್ರೇಟ್ ಅಲ್ಲಿ ಕುದೊಂದು ತಿನ್ಪಿಂತಲೆ ಒಂದೇನು ಕಜಿಪದೇನು ಮುಟ್ಟ ಬಲ್ತಿದ್ದೇರು ಬಟಲ್ ದೂರ ಅಲ್ಲ ಎಂಕ್ ರಿಂಗ್ ಪಾಡ್ಬೇರಿಗೆ ಅರೆಕ್ತೆ ಕುಸಿಯಾದ ಬಂಗಾರದ ಕಾರ್ಬದ ಇದು ಕಜಿಪ್ ಲಂಚನೆ ಮಲ್ತು ಕೊಟ್ಟೆ ಅವೇ ಕಾರ್ಬದ ಎಡ್ಡತ್ತನ್ ಲಾಯ್ಕ್ ಆತನ ಮಾತ್ರ ಇಂಚ ಗ್ರೇವಿ ತೂವರೆಗತೆ ಕೆಲಂಕ್ ಫಿಲ್ಮ್ ಪೂರ ತೂರಾಗ ಆಸೆ ಒಂದಿತ್ತಂಡು ರಾಗಿ ಮುದ್ದೆ ತಿನ್ಪಿನ ತೂನಾಗ ಅವು ಮಾತ್ರ ಗಟ್ಟಿ ಇಡ್ಪುಣು ಒಂದು ಮಸ್ತ್ ಸಾಫ್ಟ್ ಏಪಲ್ ಅವರ ತಿನ್ನೊಂದು ಉಪ್ಪೋಡು ಹೆಲ್ತ್ ಗೆಡ್ಡೆ ಬೋನು ರಾಗಿ ಮುದ್ದೆ ಬೋನು ಗೆಡ್ಡೆ ರಾಗಿ ಹಾಯ್ ಬನ್ನಿ ಅದು ತೋಜುಂತಿಲ್ಲಿಗೆ ಬಟ್ಟ ಲೈಕ್